ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಎಂಚೊಲ್ಲರು ಯಾನಿಕ್ಲ ಮೂಕೆದ ದಿಶ ಯಾನಂತೂ ಫುಲ್ ಸೌಖ್ಯ ದಾದ ಗೊತ್ತುಂಡೆ ಇಂಕ್ 2-3 ಜನ ಒಂಜಿ ಪಂದಿತ್ತೇರು ಮಾಮಿಲ್ಲಾಡು ವೀಡಿಯೋ ಮನ್ಪ್ಲೆ ಎಂದು ಕಮೆಂಟ್ಸ್ ಬತ್ತಿತ್ತಂಡು ಸೊ ಯಾನು ಇನಿ ಮಾಮಿಲ್ಲಾಡ್ದೆ ವೀಡಿಯೋ ಮಲ್ತೊಂದುರ್ಲೆ ಯಾನು ಕುತ್ತಾರು ಬೈದೆ ಸೊ ಅಂಚ ನಿಕ್ಲೇಗ್ಲ ಒಂಜಿ ವೀಡಿಯೋ ಮಲ್ತು ಮುಲ್ಪ ತೋಷ್ಪಾಗ ಪಂದು ಐಕ್ ಬೋಡಾದ ಯಾನು ಬ್ಲಾಗ್ ಮಲ್ತೊಂದುರ್ಲೆ ತೆಂಕ್ ಲೇಟ್ಲ ಅಂಡ್ ಕೋಡೆ ಈವ್ನಿಂಗ್ ಬೈದಿನಿ ನಾನು ಆಫೀಸಿಗೆ ರೆಡಿ ಆಗೊಂದುರ್ಲೆ ಈ ಥರ ಪಕ್ಕ ರೆಡಿ ಆಗೋಡು ಆಫೀಸಿಗೆ ಆಲ್ರೆಡಿ ಟೈಮ್ ಅಂಡತೆ ಸೊ ಅಂಚ ಮೇರ ಪಕ್ಕ ರೆಡಿ ಆದಿತ್ತೆ ಬಲಿಪುನು ಆ್ಯಂಡ್ ಕೂಡ ನೈಟ್ ಚೂರು ಮಲ್ದೆ ವೀಡಿಯೋ ಪಂಡ ಏನು ರೆಡ್ ಮರ್ಮ ಏನಾಕಲ್ಡ ಪಾತಿರ್ನ ಚೂರು ವೀಡಿಯೋ ಮಲ್ದೆ ಹಿಂಗೆ ನೈಟೆಡ್ ಕ್ಲಿಯರ್ ಬರೋದಿದ್ದಾಂಡು ಸೊ ಅಂಚ ಅದು ಆಕಲ್ಡ ಪಾತಿರ್ನ ಮಲ್ದೆ ಇಂಕ ನೈಟೆಡ್ ಕೊಡೋಕೆ ತಿಕ್ಕೇರು ಸೊ ತೂದ್ ಬಲೆ ಆಕಲ್ಡ ಚೂರು ಪಾತಿರ್ನ ಓಕೆ ನೀರೆಲ್ಲ ಪಾಡ್ವೆ ವೀಡಿಯೋ ಪಾಡ್ವೆ ಬೊಕ್ಕ ఇలా వస్తుండే వీడియో ఇంకా యూట్యూబ్ పోయితే యూట్యూబ్ తూపరా ఇంటి ఉందుప్ప ఉన్న సాండయ్యా అన్న సాండ్ ఉండరా హాయ్ పల్లె మాత్రమే హాయ్ జోర్ మనం హాయ్ తెలిపోయారు రజ్జరాల పోకురి Sarà di bora pija. Bora. Sarà vitina. Jola. Are enane inte tarekula dincincal. Dincincal tulle. Dincincal. Encal per tarekula du? Dinca. Tu per sarada uncle video nu. Pan pera regu. Are entina. Kan buta kan per. Er. Aratma. ಪನ್ಪೆ ಶರ್ತ ಅಂಕಲ್ಡ ವಿಡಿಯೋ ನೋಯ್ಕ್ ಪಾರ್ಲೆ ಒಯ್ಕ್ ಪಾಡುಡು ಪಪ್ಪ ಲೈಕ್ ಎಂಚ ಬಾಡ್ಯಾನು ಪಾರ್ಲೆ ಇಂತು ಎಲ್ಲ ನೀ ಪಪ್ಪ ದೂದು ಬಂದ್ಪೇರು ತಂದಿತ್ತು ಇಲ್ಲ ಬೈದ ವೀಡಿಯೋ ಬಂದ್ಪೇರು ತುಲಿ ಅವಂದ ಪೋಕುರಿ ಸುಬ್ಬನ ಕುಡ್ರು ಅಡ್ಡೆಂಕ್ಲ ಒಕ್ಲೆಲ್ಲ ಒಂಜಿ ಕಿನ್ನಿ ಬಾಬ ಉಂಡಿತ್ತೆ ಕಿನ್ನಿ ಬಾಬನಿ ಕೊನೋಡಯ ಬರ್ಚಿಯೇ ನಾಟಕನೇ ಕೊನಲೆ ಬಂಡರೀರ ಕೊನಲೆ ಬಂಡೇರು ಗೈಸಿತ್ತ ಬೊರ್ಚಿಗೆ ಮಕ್ಳಿಗೆ ಬಾಲೆ ಇಲ್ಲಿಯ ಬಾಲೆ ಉಂಡು ಬೊರ್ಚಿಗೆ ಮಕ್ಳಿಗೆ ಮೇರನ ತಂಗಿ ಅದೇ ಬಾಬಾ ತನ್ನನು ತಂಗಿ ಸೊ ಬೊರ್ಚಿಗೆ ತನ್ನು ಏನ್ ಬತ್ತೋಗ ಮೊಗಲ ವನಸ್ ಪುರಾಂಡು ಓ ಹಾಂ ಓಕೆ ಗೈಸ್ ಏನಿತ್ತೆ ವನಸ್ ಮಂತ್ ನಿಕ್ಲಿಗೆ ಬೊಕ್ಕತ್ತಿಕ್ಕು ಓಕೆ ಬಾಯ್ ಪಲ್ಲೆ ಬಾಬಾ ಎಸ್ ಗೈಸ್ ಈ ಮೇಟನ್ನು ರೆಡಿ ಆದ್ಲಾಂಡ ಆ ಮೆಟ್ ನಿಕ್ಲು ವಿಡಿಯೋ ತಗೊಂತಿಲ್ಲ ಕಾನಿ ಈ ಮೇಟನ್ನು ರೆಡಿ ಆದ್ಲಾಂಡು ನಾನು ಪಿದಾಡ್ನು ಆ ಜನ ಕಟ್ಟೆಬೋದು ಪೂರಕ್ಕೆಲ್ಲ ಕಟ್ಟೆಬೋದು ಕೈ ಮುಗಿದು ಹಿಡ್ದು ಬೊಕ್ಕ ಆಫೀಸಿಗೆ ಕೈಟ್ ರೆಡ್ ಹೆಲ್ಮೆಟ್ ಉಂಟು ಅಮ್ಮಂತೋಷ್ ಪವೆನ್ನ ಮಾಮಿ ಇಚ್ ಮಾಮಿ ಓಬೋ ಬೂರ್ದು ಎತ್ತೆ ಭಜನ್ ದೆಕ್ಕುನು ಬರ್ಬಾ ಹಿಂಗೆ ಹಾಯ್ ಮನ್ಪ್ಲಿ ಜಾಣತಿ ಇದೇನ ಮಾಮಿ ಹಾಯ್ ಎಂಚೊಲ್ಲಾರು ಕೇಳಿ ಎಂಚೊಲ್ಲರು ಅರೆ ಗೊತ್ತಾಯ್ತಿದ ಅದಂದು ನೇ ಮುಲ್ಪ ಮೇರೆ ಮಾಮ್ ಮೇರೆ ಲಾಸ್ಟ್ ಟೈಮ್ ನಮ್ಮ ವಿಡಿಯೋ ಹಿಡಿತೇರು ನಮಸ್ಕಾರ ಬಲ್ಲೆ ಹಾಯ್ ಬಲ್ಲ ಮಾಮೆನ್ನ ಬಕ ಬಾಬಿಲ ಮರ್ಮಲ್ಲ ಉಲಾಡುಲ್ಲೇರು ಮರ್ಮಲೆನ್ ತೋಷ್ಪಾವೆ 1 ಸೆಕೆಂಡ್ ಕುತ್ತ
ಇಫ್ತಾರ್ ಪ್ಲೇಸ್ ದೇ ಮೂಲೆನ್ನ ಮರ್ಮಲ್ ಹಾಯ್ ಹಾಯ್ ಮನ್ಪ್ಲೆ ಪಾತಿರ್ಲೆ ಎಂಚೊಲ್ಲರು ಮಾತಿರ್ಲ ಕಿಲ್ ಎಂಚಲ್ಲತ್ ಮಾತಾಡಲ್ಲ ತೋಷ್ಪಜ್ಜಿ ಬನ ಒಂಥರತೆ ಇದೆ ಇನ್ನು ಕೂತಾಡೊಲ್ಲೆ ಏನ ಮರ್ಮಲ್ ರಜೆ ಇತ್ತೆ ಸ್ಕೂಲಿಗೆ ಸೊ ನಾನು ಎನಿಕ್ಲಿಗೆ ಮಿತ್ತು ಪೋತೋಷ್ಪ ಅಲ್ಪಂಚು ರೋಡ್ ಪುರ ಒಂದುಂಡು ಸೊ ಅವೇನೊಂಚೂರು ತೋಷ್ಪ ಎನಿಕ್ಲಿಗೆ ಏನಿತ್ತೆ ಐದು ಬೊಕ್ಕ ರೈಟ್ ಪೋಯಿ ಬಂದು ಬಲಿಪುನು ಅಜ್ಜನ ಕಟ್ಟೆಗೆ ಕೊಡು ಮೈ ಗಾಡ್ ಸ್ಟಿಕ್ಕರ್ ದಿತ್ತು ಜನ ದಿತ್ತೆ ಚ ಎಲ್ಲಕ ಮಿತ್ತು ಪೋದು ಬರೋದು ಮಿತ್ತ ಆಂಟಿನಿಲ್ಲಡೆ ಬಾಲೆ ಉಂಡಲ್ಪ ಬಾಲೆ ನಂಜಿ ತೂದು ಬರು ಮಿತ್ತೆ ಅಂದ್ರಪ್ಪ ಮಿತ್ತು ಪೋದು ಬರ್ಪೆ ಬಾಬಿ ಯಾ ಮಿತ್ತು ಪೋದು ಬರೋಡೆ ಮಿತ್ತು ಬಾಲೆ ಉಂಡು ಕಿನ್ನಿ ಬಾಲೆ ಹಂಚ ರೆಂಟು ಏರ್ ಬರ್ತು ಮಿತ್ತ ಆಂಟಿಲ್ಲಡೆ ಕೋಡೆ ರಡ್ಡು ಪೋಕ್ರಿ ಧೂಮೆತ್ತಿರತೆ ಐಟ್ ಒಂಜಿ ಬಾಲೆದ ಮಿದ್ದಿ ಸೊ ಅಡೆ ಪೋಪು ತುಯ್ಯರ ರಪ್ಪ ಬೋದು ಬಾಲೆಯನ್ನು ತೂದು ಬರ್ತೀನಿ ಕ್ಯೂಟ್ ಉಂಡು ಪೊಣ್ಣು ಬಾಬಾ ಶೋಕೊಂಡು ಬಾಲೆ ದೇ ಮುಲ್ಪ ರೋಡ ಒಂದುಂಡು ತುಲೆ ಇದ್ರ ಫುಲ್ಲು ಧೂಳು ತೋಜುಂಡು ಅಲ್ಪ ಅಲ್ಪ ತೋಜ್ಜ ಅಂದು ಫುಲ್ ಮರ ಅಡ್ಡೋಣು ಮಿತ್ತ ಸೈಡ್ ಫುಲ್ಲು ಅಲ್ಲೇ ಲಾರಿ ಪೋಪುನ ತೋಜುಂಡೆ ಮುಲ್ಪ ಫುಲ್ಲು ರೋಡ ಒಂದುಂಡು ಮಾಡು ತುಲೆಗೆ ಮುರ್ಕುದು ಹೋಗ್ತೀನಿ ಧೂಳುಡು ಕೊಂಡತೆ ಅಲ್ಪ ಆ ಸೈಡ್ ಫುಲ್ಲು ನಾನೊಂಜು ಲಾರಿ ಬರ್ತೀನಿ ರೋಡ್ ಹತ್ತು ಜಾಗ ಲೆವೆಲ್ ಮಲ್ಪುಂಗೆ ದಾದನ ಸಮಥಿಂಗ್ ಹಿಂಗೆ ಗೊತ್ತುಜಿ ಸೊ ಅಂಚ ಫುಲ್ ಇತ್ತೆ ಧೂಳು ಮುಲ್ಪ ರೋಡ್ ಬರ್ತೀನಿ ಮಾರ ಬೂಜಿ ಶೆಕೆ ಉಂಡು ಊದಲ್ಲ ಮಾಮಿಲ್ಲದ ಬ್ಲಾಗ್ ಮಲ್ಪ್ಲೆಂದು ಬಂದಿತ್ತೇರು ಸೊ ಒಂಜಿ ಸುಮಾರು ರಿಕ್ವೆಸ್ಟ್ ಬರೋಂತ ಮಾಮಿಲಾಡ್ ಬ್ಲಾಗ್ ಮಾಮಿಲಾಡ್ ವೀಡಿಯೋ ಮನ್ಪ್ಲೇನ್ ಸೊ ಅಂಚೆ ಮಾಮಿಲಾಡ್ ಒಂಜಿ ವೀಡಿಯೋ ಮಂತೀನಿ ಇಲ್ಲಿಯ ವೀಡಿಯೋ ಅರ್ಜೆಂಟಿಗೆ ಈತನ ಬಾಬಿನ ತೋರ್ಸ್ಪ ನಿಕ್ಲಿಗಿದೆ ಹಾಯ್ ಬಾಬಿ ಇಂಚು ಬಲೆ ಬಾಬಿ ತುಂಬ ಬರ್ತೀನಿ ದೇ ಬಾಬಿ ಹಾಯ್ ಮಾತಾಡಲ್ಲ ಎಂಚಲ್ಲ ಪಾತಿರ್ಲೆ ಬಾಬಿ ಮೇರೆ ನಾ ಬಾಬಿ ಶಾರೂನ ಸಿಸ್ಟರ್ ಮಿಗ್ದಿ ಓಕ ಪಾತಿರ್ಲೆ ಚಾಪ್ರ ಪರಿಹಾರ ಕೇಳಲೆ ಮಾತಾಡಲ್ಲ ಎಂಚಲ್ಲಾರು ಚಾಪುರ ಪರಿಹಾರ ಆರು ಬಂಡ ಫಸ್ಟ್ ಟೈಮ್ ಮತ್ತೆ ಟೇಸ್ಟ್ ಮಲ್ಪುನು ಸೊ ಅಂಚ ಒಂಚು ನರ್ವಸ್ ಆಪೇರು ಅಲ್ಪ ಪೂರ ರೋಡ್ ಆಪ್ನ ಓಕೆ ಗೈಸ್ ನಾನೇ ಅನ್ಪಿದಾಡ್ವೆ ಲೇಟ್ ಲ್ಯಾಂಡಿಂಗ್ ಆಫೀಸಿಗೆ ಹಾಂಡ್ 8:30 ಕರೀಮ್ ಬಾಯ್ ಬರ್ತಾ ಬಾಯ್ ಖುಷ ಬಾಯ್ ಸೊ ಇಲ್ತೇನ ಮಿನಿ ಬ್ಲಾಗ್ ನಿಕ್ಲಿಗೆ ಇಷ್ಟ ಅನ್ನೋದೇನ್ವೆ ಸೊ ಇಷ್ಟ ಅಂಡ್ ಒಂಜಿ ಲೈಕ್ ಮನ್ಪ್ಲೆ ಅಜ್ಜನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಚಾನೆಲ್ಗೆ ಸೊ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ ಆತ್ನೇಟ ಬಾಯ್ ಸಿಯಾ ಟೇಕ್ ಕೇರ್